ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಕವನರ ಕರಾಳಿ ಲಾಗ್ಸ್ ಇನಿ ನಾನು ಕಾಂಡಿನಿ ಲಾಗ್ ಮಂತೊಂದುಲ್ಲ ಇದಾದ ಸ್ಪೆಷಲ್ ಪಂಡ ಇಲ್ಲಾಡು ಗಡಿಯಾರ ಮನ್ಪರಂಡು ಅಂಚಂದು ಮಸ್ತ್ ಜನ ಗೊತ್ತುಪ್ಪ ಅಂದು ಎಂಕಲ್ಲ ಮದ್ ಮ್ಯಾಪ್ ನೆಡ್ದು ಎಂಕಲ ಗೊತ್ತಿಜಾನೆ ಎಂಕಲ ಇಡೆ ಬತ್ತಿ ಒಕ್ಕ ಗೊತ್ತಾಯ್ತ ಕ್ರಮಪುರ ಅಂಚೆನ ಅವು ತೂಪಾವಲಿ ಆದ ಗೊತ್ತಿಜೆ ತೂಪಾವಲಿದಾದ ಅಂದು ಆಯ್ನ ಆತ ತೂಪ ಅನ್ಪೋಪೆ ಇತ್ತೆ ಮಗಳಿನ ಸ್ಕೂಲ್ ಬಸ್ಸಿಗೆ ಬಿಡ್ರೆ ಪೋಂದಿಲ್ಲ ಚಿಚು ಹಾಯ್ ಗುಡ್ ಮಾರ್ನಿಂಗ್ ಬನ್ನೆ ಗುಡ್ ಮಾರ್ನಿಂಗ್ ಇಜ್ಜೆ ಅಂಚ ಓಕೆ ನೆಕ್ಸ್ಟ್ ಲಾಗ್ ಮಂತೊಂದು ಪೋಪೆನ ಎಂಕಲ ಇಲ್ಲದ ಸುತ್ತ ತುಲೆ ಇಂಚುಂಡು ಬಸ್ ಬರ್ತೇನೆ ಕಿನ್ನಿಗಳಿರ್ದು ಭತ್ತ ಇಲ್ಲ ಭತ್ತದ ಪಿರಾ ಇಂಕಲು ಕಾರ್ನಾಡ್ಗೆ ಪೋಂದಿಲ್ಲ ದಾಯ್ ಪಂಡ ಕೇಕ್ ಆರ್ಡ್ರ್ ಉಂಡು ಒಂಜಿ ಕಾರ್ನಾಡ್ ಕೊರ್ರೆ ಅಂಚ ಪೋಂದಿಲ್ಲ ಈಗ ನಾ ಪೋಂಕುರೆಲಲ್ಲಿ ಹಾಯ್ ಬಲ್ಲೆ ಅಂಚ ಪೋದು ಭತ್ತದ ನನ್ನ ಬೊಕ್ಕ ಕೋರಿ ಮನ್ಪುನ ಪೂರ ಸ್ಟಾರ್ಟ್ ಅಂಚ ಇಡಂಜನೇನು ಒಂಜಿ ಕೊಡ್ದು ಬರ್ತನೆ ಒಂಜಿ ಬೇಲೆ ಮುಗಿಯು ಓಕೆ ಅನ್ಬೊಕ್ಕ ತಿಕ್ಕೋಯ್ ಆಮೆ ಸಕ್ಷಣ ಉಂಡು ನಿಮ್ಮಲ್ಲ ಯಾಮನ್ ಪುನಃ ಕೇಕ್ದ ರೀಲ್ಸ್ ಪೂರ ಯಾನ ಶಾರ್ಟ್ಸ್ ಮಂತದ ಶಾರ್ಟ್ಸ್ ಇಟ್ಟು ಪಾಡೋದು ನೆಟ್ಟಿಂಗ್ ಜಾಸ್ತಿ ಅಪ್ಲೋಡ್ ಮಾಡ್ತಾರೆ ಅಪ್ಪುಜಿ ಇಂಕ ಲಾಂಗ್ ವೀಡಿಯೋ ಪಣ ಮನ್ಪುನಾಗ ಬಂದು ಹಾಕೊಂಡು ಮಾಡ್ತಾರೆ ಜದ ಐಟ್ ಪಾಡೋದು ಉಪ್ಪೆ ತೂಲೆ ಫೋಟೋಸ್ ವೀಡಿಯೋಸ್ ಪೂರ ಉಪ್ಪುಂಡ ಐಟ್ ಯಾನಿತ್ತೆ ಮುಲ್ಪ ಟೈಸನ್ ಕೋರಿ ಕಚಿಪ್ ಮಾಡ್ತಾರೆ ರೆಡಿ ಮಂತೊಂದುಲ್ಲ ಕೋರಿ ಮುಲ್ಪ ಯಾನು ಪ್ಯೂರ್ ಕೊಕೊನಟ್ ಆಯಿಲ್ ಯೂಸ್ ಮಂತೊಂದುಲ್ಲ ಕೈ ಕೊಡ್ತೇವೆ ಕಣಲ್ಲಿ ಫಸ್ಟ್ ಅಂತೆ ಜಿಂಜರ್ ಗಾರ್ಲಿಕ್ಕನ್ನು ಗುದ್ದಿದು ಪಾಡಿಯೇ ಐದು ಬೊಕ್ಕ ಒಂಜಿ ರಡ್ಡು ಮೂಜಿ ಕಾಯಿ ಮುಂಚಿ ಪಾಡೊಂದಿಲ್ಲ ಬಿಟ್ಟನು 3 kg ಟೈಸನ್ ಕೋರಿದ ಮಂತೊಂದು ಉಪ್ಪುನು ನೀಟಿತ್ತೆ 4 ನೀರುಳ್ಳಿ ದಿಟ್ಟಂದೆ ನೇನಿತ್ತೆ ಎಡ್ಡೆ ಬ್ರೌನ್ ಆಪಿನಾಡಿ ಮುಟ್ಟೆ ಫ್ರೈ ಮಂತೊಂದಿಲ್ಲ ಬೊಕ್ಕನೆ ಕೊಂತೆ ಬೇವಿರೆ ಪಾಡುವೆ ಕರಿಬೇವು ಎನ್ನ ಮಾಮಿ ಬೈದೇರು ಹಸ್ಬೆಂಡ್ನ ದೊಡ್ಡಮ್ಮ ಆಯ್ ಬಲ್ಲೆ ಮಾಮಿ
ಹಾಯ್ ಬೇರೆ ಕೋರಿ ಮನ್ಪುನ ಎಕ್ಸ್ಪರ್ಟ್ ಇದು ಬಯ್ಯದ ಕೋರಿ ಅನ್ಪರಾರ್ ಕೊಂಚ ಟೊಮೆಟೊ ಬಾರ್ದೆ ಒಂಜಿ ಸ್ಪೂನ್ ದತ್ತು ಮಂಜಲ್ ತೋಡಿ ಪಾಡಿ ಬೊಕ್ಕ ಮತ್ತೆ ರುಚಿಗೆ ಬೋಡೈನತ್ತು ಕಲ್ಲುಪ್ಪು ಮೂಲು ಸ್ಟಾಪ್ ಮಾಡಿ get down each cooler memulu pundiga balasere pundi balasere undu like band ready anta ondulleru maamila adu maamila ammala bokka namma alpa ante sanna undu ಮಾ ಅಂದು ಗಡಿಯಾರ ಪಂಡದ ಆದಾಯ ಒಂದು ಆಯ್ತಾ ಸ್ಟೋರಿಂದ ಅತ್ತನ ಲೈಟ್ ಆದ ಪನ್ನಿಗೆ ಲೈಟ್ ಆದ ಬಂದಾಗ ದುಂಬದ ಕಾಲೋಡು ಮಾರ್ನಿ ಗಟ್ಟೆ ದೇವಿರೆಗ್ ಆರ್ನ ಗಣಕ್ಕುಲೆಗ್ ನಮಾಡಿ ಪೋದ್ ಬತ್ತದು ಮೂಲೊಂಜಿ ಆಹಾರ ಕೋರಿ ಕುತ್ತದು ಕೊಂಜಿ ಬಲಸುನ ಒಂಜಿ ಕ್ರಮ ಆ ಪ್ರಸಾದ ಮಲ್ದಿನ ಆಯ್ತಾ ಪ್ರಸಾದ ಅಂದು ಗುಡ್ಡೆ ನಮ್ಮ ಮತ್ತ ಬಲಸದು ಪತ್ತದು ಅವೇ ದೀದು ಕೈ ಮುಗಿದು ಬೊಕ್ಕ ಆ ಪ್ರಸಾದನು ನಮ್ಮ ಒಂಚೂರು ಚೂರು ತಿನ್ಪಿ ಅವು ಈತೆ ಟೈಮುದಿಲ್ಲ ಯಾವಡುಂಡದೆ ಒಂಜಿ ಸಂಕ್ರಾಂತಿದ್ದು ಇತ್ತೆ ಅಲ್ಪದ ಮಾರನೇ ಕಟ್ಟೆದ ಜಾತ್ರೆ ಅವನುಂಡತ ಆ ಟೈಮುಡು ಒಂಜಿ ತಿಂಗಳು ಅವು ಯಾವ ಆಯ್ತಾ ಜಾತ್ರೆದ ಟೈಮಿಂಗ್ ಹೆಂಗ್ ಸಮ ಗೊತ್ತು ಅತ್ತೆ ಎಲ್ಲಂಜಿ ಮನೆ ಸಂಕ್ರಾಂತಿದ ಎಲ್ಲೆ ಸಂಕ್ರಾಂತಿದ ಉಲ ಗಡಿಯಾರದ ಮತ ಮಲ್ಪನ ಕಲ್ನ ಪುರ ಮಲ್ತಾವು ಐದು ಪೋದು ಅಲ್ಪರ್ದೆ ಪೋದು ಪ್ರಸಾದ ಪ್ರಸಾದ 19 ಆ ಪ್ರಸಾದ ನ್ಯೂಸ್ ಮಾಡ್ತಿದ್ದು ಮೂಲ ಪೂಜೆ ಅನ್ಪರೆ ಕೋರಿ ಕುತ್ಪುನ ಪತ್ತನ ಪುರ ಪೂಜೆ ಮಲ್ಪೊಡೆ ಅಲ್ಪ ಪ್ರಸಾದ ಬತ್ತನು ತಾರೆ ಅವು ಕೋರಿ ಗುತ್ತಿನ ನೆತ್ತೇರು ತಾರೈದ ಗಡಿಗೆ ಪಾಡ್ರೆ ಉಂಡು ಅವೇ ಗಡಿಟ್ಟು ಕಜಿ ಮಾಡ್ತಾರೆ ಅವೇ ಗಡಿನ ಅಂತೆ ಒಂಜ ಪೇರ್ದೆತ್ತು ಪಾಡೋಲಿ ಜಿನ್ನ ಕಡೆಯು ನೆಕ್ಕೆ ಪಾಡೋಲಿ ಒಟ್ಟಾಯ್ಕೆ ಬೂರೋಡು ಕುತ್ತಿನ ಕೋರಿಗೆ ಬೂರೋಡು ರಕ್ಷಿತ ನನ್ನ ಬಡ ಬಡ ಪಾತಿರ್ನ ಮತ್ತ ಕೇನೊಂದಿತ್ತು ನಿಜ ಪನೊಂದಿತ್ತು ಅಲ್ ಮತ್ತ ಬೇರೆ ರಕ್ಷಿತ ನಮ್ಮ ಬಿಗ್ ಬಾಸ್ ರಕ್ಷಿತ ಶೆಟ್ಟಿನ ಇಲ್ಲದ ನೇಬರ್ ಪಂಡ ಅಜ್ಜಿಲ್ಲುಂಡತೆ ಅಲ್ಲ ಅಜ್ಜಿಲ್ದದೆ ಅಜ್ಜಿಲ್ದ ನೇಬರ್ ಮೊಕ್ಲಿನ್ಲಾಡು ಬೂತೋಗ ನಾಗ ಪೂರ ಅಲ್ಲಿ ಬರ್ಪಲ್ ಎಂಕ್ಲಿಗ 2 ವರ್ಷ ತಿಕ್ಕದಲ್ಲ ಬೂತೋಗ ಬನ್ನಾಗತ್ತೆ ಒನಸ್ತ ಟೈಮ್ಗಾನ ಬರೋನಿತ್ತಲ್ಲ ನಾನು ಬರಲ್ಲ ನಾನು ಬ್ಯುಸಿ ಅವಲ್ಲ ಮೂಲು ಮಾಮಿದಾದ ಸ್ಟೋರಿ ಪಾನೊಂದುಲ್ಲೆ ಪಂಡ ಅಕ್ಕಲು ಇತ್ತಿನ ಬಿಸ್ನೆಸ್ ಸ್ಟಾರ್ಟ್ ಮಂದೆರು ಚಪಾತಿ ನೀರು ದೋಸೆ ಪೂರ ಮಂತ್ ಕೊರ್ಪಿನ ಆರು ಪಡ್ಡೆತ್ರ ಅಡುಪ್ಪುನು ಅಂಚ ಏರೆಗ್ಲೆ ಬೋಡಿತ್ತಂಡ ಪಲ್ಲೆ ಹೋಮೇಡ್ ಅಕ್ಲೆ ಇಲ್ಲಡೆ ಮಂತ್ ಕೊರ್ಪುನು ಮೂಲ್ತುಲೆ ಅಂತ ಚಿಕನ್ ಪೌಡರ್ ಪಾಡೊಂದುಲ್ಲೆ ಎಂದು ಎನ್ನ ಅಮ್ಮನೆ ಮನ್ಪುನ ಇಲ್ಲಡು ಚಿಕನ್ದ ಮಸಾಲೆ ಪೂರ ಚಿಕನ್ ದಾದ ಪೂರ ಪಾಡಂಡು ಪೂರ ಪಾಡ್ದು ಮಸಾಲೆ ಪೌಡರ್ ರೆಡಿ ಮಂತ್ ದೀಪುನು ಐನೆಂಕ್ಲು ಡೈರೆಕ್ಟ್ ಪಾಡೋನು ಕೋರ್ದ ಕಚ್ಪು ಸುಕ್ಕಾಗು ಪೂರ ಹುಲ್ಲು ಮೇಲ್ಗೊಂಚೂರು ನೆಯ್ ಪಾಡಿ ಉದಿತ್ತೆ ತಾರೆದ ಪೂಗು
ಮಂಜಲ್ದ ಪುಡಿ ಬೆಳ್ಳುಳ್ಳಿ ನೀರುಳ್ಳಿ ಬೊಕ್ಕ ಜೀರಿಗೆ ಪಾಡ್ದು ಗ್ರೈಂಡ್ ಮಾಡ್ತದೆ ಇದಿತ್ತೆ ಐನ್ ಪಾಡೊಂದಿಲ್ಲ ಎಣ್ಣೆನೆ ಕುದಿತ್ತೇನಾ ಎಣ್ಣೆ ಕುದಿ ನಮ್ಮ ಕೋರಿಕೆ ಬೇಯ್ತಂದು ಲಾಸ್ಟ್ಗೆ ಅದು ಕೊತ್ತಂಬರಿ ಸೊಪ್ಪು ಆಡ ಕಡೆಗೆ ಮುಗ್ಗೆಟ್ಟು ಆಯ್ತು ನನ್ನ ಮಗನ ಬೇರೆ ತುಳಿ ಬೆಚ್ಚ ಊಟೆ ಬಾಬು ತುಳಿ ಕೋರಿ ಆಂಡ್ ತೆಗೆ ಬಾಬಾ ಕಾಯಿಲ್ ಕೂರ್ಲಿ ಗುಡ್ ಬಾಯ್ ಬೆಚ್ಚ ಅಂಚಿ ಪೋ ಕೊತ್ತಂಬರಿ ಸೊಪ್ಪು ಆಡ್ದ ಮೇಲ್ಗೆ ಏನಿತ್ತೆ ಕೋರಿ ಪುರ ಅದು ಮತ್ತೆ ಅಮ್ಮನ ಕಲ್ ಪುಂಡಿಗೆ ಬೊಕ್ಕ ನೈಟ್ದ ಕೋರಿ ಕೊಯ್ತಿನ ಕಜ್ಜು ಮನ್ಪರೆಗೆ ಪೂರ ರೆಡಿ ಮಾಡ್ತಂದಿಲ್ಲ ಯಾನಂದ್ರೆ ಇನಿ ಮಗಳಿಗೆ ಪಾಕ ಹೋಮ್ವರ್ಕ್ ಉಂಡು ಎಲ್ಲ ಎಕ್ಸಾಮ್ಲ ಕೊಡ್ತೇರು ಅಂಚಾದ ಓನಿ ಮನ್ಪ ಒಂದಿಲ್ಲೈತೆ ರಾತ್ರಿ ಹಾಕಿ ಪೂರ ಬತ್ತಂಡ ಮನ್ಪರಕೇನು ಚಾಲು ರಾತ್ರಿ ಇತ್ತೆ ಪೂರ ಬತ್ತಂಡಕೇನು ಚಾಲು ಆಯ್ತು ಇತ್ತೇನೆ ಮನ್ಪರ ಕೊರಿಯೆ ಚಾಕಲಿ ಪೂರ ಬತ್ತಿಕ ಗೊಬ್ಬುದೇ ಕುಲ್ಲಲ್ಬ ಹೋಮ್ವರ್ಕ್ಲು ಒಪ್ಪಂದೆಲ್ಲ ಎಕ್ಸಾಮ್ಗೆ ದಾಲೆಜ್ಜು ಅಕ್ಕ ಇತ್ತೆ ಒರ್ತಕಂತೊಂದು ಬತ್ತಂಡು ತುಲಿ ಮೂಲ ಕೋರಿ ಕೈಯರೆ ಪೂರ ರೆಡಿ ಮಾಡ್ತದ ಇತ್ತೇರು ಕೋರಿ ಕೊಯ್ಪುನ ವೀಡಿಯೋ ಪಾಡು చేయನ ಎಂಗಲ ಬಿನ್ನೇರು ಬತ್ತೇರು ದಾದಿನ್ ಪುನ್ ಬಾಬೀರು ಕೇಕ್ ಬನ್ನಿ ಶೋಕುಂಡೆ ಶೋಕುಂಡು ಬನ್ನಿ ಸೂಪರ್ ಬನ್ನಿ ಶಾನು ಬನ್ನಿ ಪಂಜಿ ಮಾಮ ಮುಲ್ಕೊಳ್ದವ್ರು ఒక మళ్ళీ తోపు కూడా ఉంటుంది ಉಪ್ಪುದ ಕೊರ್ಗೆ ಕಲ್ಲು ಉಪ್ಪುದ ನಾನಂಗೆ ಬೆನ್ನೇರು ಬರ್ತೇರು ನಾ ಪುಂಡಿ ಪೂರ ರೆಡಿ ಅಂಟುಲೆ ಇಂದು ಇತ್ತ ಇಲ್ಲಿಯ ಪೀಸ್ ಮಾಡ್ತದ ಇತ್ತ ಈಗ ಬಲಸೇರ ಉಂಡು ನೇನಿತ್ತು ಒಯ್ತು ಬಲ ಸುನಿಯೆ ಅವಡೆ ಬಿದಾಯಿ ದೇವರನ ಗಣೋಕ್ಲಿ ಗಣಕ್ಲಿ ಮತ್ತೆ ಎಲ್ಲಿ ಮಲ್ತಾಡ್ಲ ಪುಕ್ಕವನ ಎಲ್ಲಿ ಮಲ್ಪು ಪಿಂಗಾರುಂಡು ಮೂನು ಚಾನೋ ಇಲ್ಲ ಜೋಜಾ ಪಾಡ ಬಾಯಿ ಏನು ಅಗ್ಗಿ ನಾವು ಹಂಗಿಲ್ಲ ಜೋಜಾ ಪಾಡ್ರೆ ಕೈ ಗೊತ್ತವು ನಮ್ಮೆಲ್ಲದ ಪೂರ ಜೋಕಲ್ಲ ಪೂರ ಮಾತೆ ಕಮ್ಮಿ ಅಂಡ ಪುಂಡಿ ಇಜ್ಜತ ನಿಮ್ಮ ಉಳ್ಕೊನ್ನೋದು ಬಲಸ ನಿಂತಿನದೆ ಮೂಲೆ ನಾಯಿ ಬಂದಿವೆ ನಾವು ಗುಡ್ರೆಗೆ ಅಂತ ಅಂದಂಚ ಕಾಲು మళ్ళీ జైట్ అల్పని దీది కూడా తోపుడు దీది ఐటని దీల బొక్క లాస్ట్గా తోపు పాడన తైకి మైతున్నాను వర పిరదే ఏ రక్కనే
ನೆನೆತ ಬಾಯಿ ಉಂಡಿ ಪ್ರತಿ ಮಲ್ಪುಲಕನೆ ಕೋರಿ ಕುತ್ತುದು ಬತ್ತದು ಮಲ್ಪುನ ಕ್ರಮ ಪ್ರಕಾರ ಮಲ್ದ ಅಂಚನೆ ಮೂಲವೇನೆ ಕಜುಕ್ ಮಲ್ತದೆ ಪತ್ತದು ಮತ್ತು ಉಂಡಿಯ ಉಣ್ಮತ ಪಾಡ್ದು ಅಡ್ಡೇರು ಬಲಸಿನ ಕಮ್ಮಿ ಹೆಚ್ಚು ಕಮ್ಮಿ ಇಪ್ಪು ವಾವುನೆನ್ನ ದಿವನಂದೆ ಮನಸ್ಸದ ಆ ದೇವಿ ಅಮ್ಮ ಮಾತೆರೆಗಳ ಕೈ ಕಾಲು ಸುತ್ತ ಕೊಡ್ದು ಬೇರೋಡು ಐಟು ನೆಟ್ಟು ಪೂರೈಕ ಮಾತೆರೆಗಳ ಎಡ್ಡೆ ಕೊಡ್ದು ನಡಪುಡ ಹೊಡ್ಕೊಂಡು ಆ ದೇವಿದ ಅಮ್ಮಡ ಪ್ರಾರ್ಥನೆ ಮಾಡ್ತೀನಿ. ಇಡೆಗೆ ಎಂಕಲ್ನ ಗಡಿಯಾರದ ಪೂಜೆ ಮುಗಿಂಡು ಓಕೆ ನೆಕ್ಸ್ಟ್ ವ್ಲಾಗ್ ನಿಕ್ಲೆ ತಿಕ್ವೆ ವ್ಲಾಗ್ ಇಷ್ಟ ಆದಿತ್ತು ನಮ್ಮ ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಓಕೆ ಟೇಕ್ ಕೇರ್ ಬಾಯ್.